ಜನದ ತೊಂಡ ರೆಡಿ ಆತೇರಿಗೆ ಎಷ್ಟು ಜನ ಮಾರ್ರೆ ಬೈದಿನಿ ಒರಿಯೇ ರೆಡ್ ಎಕ್ರೇನ್ ವಿನಾಯಕ್ ಅನ್ನ ಮಾರ್ರೆ ಬೈದರ್ಸ್. Can we have a huge round of applause for the director of the movie Vismay Vinayak and also to my co-host for today's evening Vijay Vineet and also my co-host Arpit ಬಚ್ಚೋ ಯಾನೋಲ ಪುದರ್ ಮರತ್ನ ಅಂದಿನಿ ಜಿ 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 ಯಾನ್ ಬಂಡ ಬಾರಿ ಕನ್ಫ್ಯೂಸ್ ಆಗಿತ್ತು ಎಂಚ ಪನೋಡು ನನಗೆ ಗೊತ್ತಾಯಿದೆ ಇಂಗೆ ಮಲ್ಲಿ ಪಂಡ ಅರ್ಪಿತ್ ಬನ್ನ ಮಾತಾಡಲ್ಲ ಗೊತ್ತು ಒಂಜಿ ಮಾಜಿ ಆರ್ಜೆ ಓಕೆ ಮಾಜಿ ಮಿನಿಸ್ಟರ್ ಆಗೋಣ ಮಾಜಿ ಆರ್ಜೆ ಆಗುದ ಸಡನ್ ಅನುರಾಗ್ಲ ಇಲ್ಲ ಅನುರಾಗ್ಲ ಬರಲಿ ಮಾಜಿ ಆರ್ಜೆ ಅಂತ ಅಂಚದ್ ನಮ್ಮ ಹೀರೋನ ನಿಜವಾದ ಮಾಜಿ ಆರ್ಜೆನೆ ಅಂಬರ್ ಫ್ಯಾನ್ಸ್ ಒಲ್ಲರು ಅಂಬರ್ನ ಫ್ಯಾನ್ಸ್ ಒಲ್ಲ ಮಸ್ತ್ ಜನ ಒಳ್ಳೆಯರು ಪೂರ ಫಸ್ಟ್ ರೋಡಿ ಸೇರೋಂದೇರ ಬಾಕಿದಕ್ಕೂ ಒಣಸಕ್ಕೆ ಮಾತ್ರ ಇದಿರಕೊಂಡು ಅದೇ ಒಣಸುಂಡು ಬಂದಿದ್ದಾರೆ ಕಂಡಿನಿ ಆಗಲಿಕ್ಕೆ ಸರ್ಪ್ರೈಸ್ ಬೊಕ್ಕ ಕೊರ್ಕ ಇಜ್ಜಿಂದು ಒಣಸಿಜ್ಜ ಇಜ್ಜಿ ಆಡಿಯೋ ರಿಲೀಸ್ ಮಾತ್ರ ಪುನು ವಿತ್ ಆಡಿಯೋ ರಿಲೀಸ್ ಇಡ್ ಮೋಸ್ಟ್ ಇಂಪಾರ್ಟೆಂಟ್ ದಾದೆ ಇನಿತ ಹೀರೋ ಅನ್ಪನಾಗ ಮ್ಯೂಸಿಕ್ ಡೈರೆಕ್ಟರ್ ಯಾ ಅಂದ್ರೆ ಸಿಂಗರ್ಸ್ ಬರ್ಚ ಅದು ಫಸ್ಟ್ ಹೀರೋ ಬರ್ಬಿಡ ಅದೇ ಸಿಂಗರ್ಸ್ ಪಡ ಹೀರೋಯಿನ್ ಅಂಚೋಪೇರ್ ಅಂಚಂಡ ಒಂಜಿ ನಮ್ಮ ಮ್ಯೂಸಿಕ್ ಡೈರೆಕ್ಟರ್ ಕಿಶೋರ್ಗೋಸ್ಕರ ಒಂದು ಚೂರ್ ಯಾ ಭಾರಿ ಹಿಟ್ ಮ್ಯೂಸಿಕ್ ಕೊಡ್ತೀನಿ ಅಂಚಿನ ಒಂಜಿ ಮ್ಯೂಸಿಕ್ ಡೈರೆಕ್ಟರ್ ಎಸ್ ಅಂಡ್ ಸಾಂಗ್ಸ್ ಇನ್ ನಿಕುಲ್ ಕೇಂದ್ರಲ್ಲ ಎಂಕುಲ್ ಆಲ್ರೆಡಿ ಕೇಂದ್ರ ಆತನ್ ರಿಲೀಸ್ ಇಡ್ದುಂಬೆ ಐಕಂತಿನ ಹೊರ MC ಓಡೊಂದು ಅದು ಪನ್ನಿ ಬಟ್ ನಾವ್ ವಿ ಆಲ್ಸೋ ಹ್ಯಾವ್ ದ ಸಿಂಗರ್ಸ್ ಅಕುಲ್ ಬತ್ತದ ನಿಕಲ್ಲೆದರ್ ಪದ್ಯ ಪಂಡ್ರಲೆರ್ ಹೂಸ್ ಕಮಿಂಗ್ ಅಪ್ ಯಾ ಇತ್ತ ಒಂಜಿ ಕಾರ್ಯಕ್ರಮ ಒಂಜಿ ಶುರು ಮಲ್ಪರ ಒಂಜಿ ಟು ಸ್ಟಾರ್ಟ್ ಆಫ್ ನಮ್ಮ ಪ್ಲೇ ಬ್ಯಾಕ್ ಸಿಂಗರ್ ಉಲ್ಲೇರು ಸೊ ರೆಡ್ ಎಕ್ರೆಗ್ಲಾರ್ ಪದ್ಯ ಬಂತೇರು ಸೊ ಮಂಜುಶ್ರೀ ಕಾರ್ತಿಕೇಯ ಪ್ಲೀಸ್ ಮಲ್ಪದ ವೇದಿಕೆ ವಿತ್ ಬರೋಡು ಸೊ ಮೈ ನೇಮ್ ಇಸ್ ಅನ್ನಪ್ಪ ಐಟ್ಲ ಪದ್ಯ ಬಂತೇರು ಅಂಚಾದಿತ್ತ ಯಾರು ಮೈ ನೇಮ್ ಇಸ್ ಅನ್ನಪ್ಪ ಸೊ ನಮ್ಮ ಹೀರೋಲ ಉಲ್ಲೇರು ಮೈ ನೇಮ್ ಇಸ್ ಅನ್ನಪ್ಪದ ಮಂಜುರಾಯ್ ಮೂಲೂರು ಉಲ್ಲೇರು ಎದುರುಡು ಸೊ ಅರ್ನವ್ ರೊಮ್ಯಾಂಟಿಕ್ ಸಾಂಗ್ ಇತ್ತು ಯಾರು ಪಂತೇರು ಒಂಚೂರು ಶಬ್ದ ಬತ್ತಂಡ ಇಂಕಲಿಗೆ ಖುಷಿ ಸುಗೀತಾ ಅಂತ ಬಂದ್ಬಿಟ್ಟು ಒಂದು ರೊಮ್ಯಾಂಟಿಕ್ ಸಾಂಗ್ ಉಂಟು ಸೊ ಅದೇನು ಅರ್ನ ವಾಯ್ಸ್ ಇದೆ ಯಾರು ಬಂತಾರೆ ಮೇಡಮ್ ಪ್ಲೀಸ್ ಹೇಮಂತ್ ಬರೋಡು ಬಂದ್ಬಿಟ್ಟು ಅಂತ ಬಂದಿಲ್ಲ ಎಸ್ ನೀವು ಹೆಂಗ್ ಬರ್ಪ ಮೈಕ್ ಮೂಲ ಹೋಯ್ತೇತ್ತೋನಲ್ಲಪ್ಪ ಇದು ಸಿಂಗರ್ ತಿರುಗೊಂಚು ಕೊರ್ಕ ದ ಮೈಕ್ ಆಲ್ ಯೋರ್ಸ್ ಯಾ ಸೊ ಮಾತರೆಲ್ಲ ಒಂಜೇ ಪಾತ್ರ ಬೋಕೆ ಎತ್ಕೊಂಡು ಈ ಕಾರ್ಯಕ್ರಮ ಈ ಒಂದು ಸುಗೀತಾ ಶುರು ಮಾಡ್ತೊಂದಿಲ್ಲ ರೊಮ್ಯಾಂಟಿಕ್ ಮೆಲೋಡಿ ತುಳುತಾತೆ ಕರೆಕ್ಟ್ ಅದೇ ಅಂಡ್ ಒನ್ ಆಫ್ ಮೈ ಫೇವರೇಟ್ ಅರ್ಪಿತ್ ಯಾ ಮೂಲೆ ಉಂಟೋಡ ಬರೋಡ ಕಿಶೋರ್ ಅಂದ ಅವು ಗೊತ್ತು ನಮಕ್ ಅಂಡ್ ಕಂಪೋಸ್ ಮಲ್ತಿದ್ರೆ ನಮ್ಮ ಕಿಶೋರ್ ಶೆಟ್ಟಿ ಅಂಚಾದ್ ಯಾ ಮೂಲೆ ಉಂಟೋಡ ಬರೋಡ ಓಕೆ ಇರಿಗ ಓ ಮೈಕ ಇದು ಮೈಕ್ ಓ ದಾಲ ಬೋಡುತ್ತೇನೆ ಮಲ್ಲ ಬರ್ಪ ಅರ್ಪೆ ದೀಪ ಮತ್ತೆ
ಜೋರಾಯಿನ ಚಪ್ಪಾಳೆ ಕೊರಡು ನಮ್ಮ ಮಂಜುಶ್ರೀ ಮೇಡಮ್ ಬಾರಿ ಶೋ ಕೂಡ ಒಂಜಿ ಪದ್ಯ ಪಂಡೇರು ಇಕೊಂಜಿ ನಂಜಿಯ ಅತ್ತೆ ಈ ಒಡ್ಡೆ ನಡುಟು ಪೋಪುನು ಈ ಬೇಲೆದ ನಡುಟು ಸೀರಿಯಸ್ನೆಸ್ ಪನ್ಪುನ ಇಜ್ಜ ಮಾರಿ ದಾದ ಬೇಲೆ ಅದು ಪದ್ಯ ಪಣೊಂದು ಲೇರಿ ನಡುಟು ಪೋದು ಮಕ್ಕರ ಮಲ್ಪರತಿ ಯಾನರಿಗೆ ಜೀರಪ್ಪ ಮಲ್ಪೇರ ಬತ್ತಿ ನಡು ಬೇಲೆ ಮಾಡಿ ಅವ್ರು ಮರ ಕಟ್ಪೇರುಂಡ ಮರ ಕಡ್ಪರುಂಡು ಫುಲ್ ಬ್ಲಾಕ್ ಆತನಿಗೆ ಮರ ಕಡ್ತದಾಂಡ್ಲ ಜನ ಬರ್ಪೇರ ದೂಕ ಪನ್ಲೆಕ ರಡ್ಡೆಕ್ರೆ ಡಿಂಗುಲ್ ಮಸ್ತ್ ಗಮ್ಮತ್ ಮಲ್ದಿತ್ತ ಮಾತ್ರ ಅವು ಏತೆ ಸೀರಿಯಸ್ ಅನ್ನಲ್ಲ ಗಮ್ಮತ್ ಬಂಡ ಗಮ್ಮತ್ ಬಂದಿತ್ತೆ ಗಮ್ಮತ ಒಟ್ಟಾರೆ ಗಮ್ಮತ್ ರಡ್ಡೆಕ್ರೆ ಫಸ್ಟ್ ಸೀಟ್ ಕುಲ್ದಿರ ಕಳ್ಳಕ್ಕೆ ರಡ್ಡೆಕ್ರೆ ಗಮ್ಮತ್ ಅಜ್ಜ ಶೂಟಿಂಗ್ ಅನಗ ಅದು ಮಂಡೆಗದ್ದ ಅಂಡಕ್ಕೇನು ಒಂಚೂರು ಶಬ್ದ ಮಾಡ್ತಿದ್ದಕ್ಕೇನು ಓ ಬಸ್ಟ್ ಮಸ್ತ್ ಈರ್ ಎಂತ ಪಪ್ಪರಿ ಗಮ್ಮತ್ ಪ್ರೂಫ್ ಇರ್ನ ಸರ್ಟಿಫಿಕೇಟ್ ಉಂಡು ದಾಲ ಇತ್ತನ ಕೊರ್ಲಿ ನಮ್ಗೆ ಸರ್ಟಿಫಿಕೇಟ್ ಇಜ್ಜಿ ಎಂಕಲ್ಡು ಒಂಜಿ ವಿಡಿಯೋ ಮಲ್ತು ಕೊಡ್ತೀನಿ ಒಯ್ತ ವಿಡಿಯೋ ಒಟ್ರಾಸ್ ವಿಡಿಯೋ ಪ್ಲೇ ಮಾಡ್ತಾನೆ ಅಂಕುಲ್ ರಡ್ಡೆ ಎಕ್ರೆಡಿ ಏತ್ ಗಮ್ಮತ್ ಮಲ್ದಾಯ್ತು ಒಂಜಿ ಎಲ್ಲಿ ಮಕ್ಕರ್ ವಿಡಿಯೋ ಉಂಡು ಆಂಡ್ ಆತ ಟೆನ್ಷನ್ ಮಲ್ಪೊಡ್ಚಿ ಅವಮದ ಬೊಕ್ಕಗ್ ದಿದ್ದಿ ಇತ್ತು ಓಹೋ ಹೀರೋಯಿನ್ ಟೆನ್ಷನ್ ಡುಲ್ಲ ಇರುತ್ತೆ ತಾನೆ ದೇಪ ನಾಕುಲು ಪಿಲಿಯೆಗೆ ಹೋಗುದಿನಿ ಇಡೀ ಪಿಕ್ಚರ್ ಮಗನ ಪಿಲಿಯೆ ಅಂಡ್ ಅಂಕುಲ್ ಪಿಲಿತ ಅಂಕುಲ್ ಬೇತೆ ಕೆಲವು ಇಂಟ್ರೆಸ್ಟಿಂಗ್ ಮೂಮೆಂಟ್ಸ್ ಒಂಜಿ ಎಲ್ಲಿಯ ಕ್ಯಾಪ್ಸೂಲ್ ಮಲ್ದ ಓಕೆ ಅವು ಕ್ಯಾಪ್ಸೂಲ್ ನಿಕಲೆ ಬೋರ್ಡ್ ಇತ್ತಿನ ಮೆಡಿಕಲ್ ಶಾಪ್ ಹೋದ್ಗೆ ನೋಡು ಓ ಅವು ಅರ್ಥ ಐಜ ಅಂದಿರಲ್ಲ ಅಂದ್ ಇರ್ನ ಒಂಚೂರು ಪಡ ಒಂಚೂರು ಮಿತ್ತಿಡ್ ಬೈನ ಅಂದ್ ಬೌನ್ಸರ್ ಅಂತ ಒಂಚೂರು ಬೌನ್ಸರ್ ಕೂಡಾರ ಟ್ರೈ ಮಾಡ್ಬೇಕ ಇಫ್ ಯು ವಾಂಟ್ ಟು ವಾಚ್ ಅ ಸ್ಮಾಲ್ ವಿಡಿಯೋ ಕ್ಲಿಪ್ ಎಂಚಿನ ಮಲ್ಪಡುವನಾಗ ಈ ರೈಟ್ ಹ್ಯಾಂಡ್ ಬೊಕ ಲೆಫ್ಟ್ ಹ್ಯಾಂಡ್ ಅವೇನು ನಿಗುಲ್ ಕೈತಲ್ ಕನೋಡು ಅದು ತಾಗವರೆ ಬಂತಿಜೆ ಅಂತ ಅಮಸ್ಸರ ಮಲ್ಪರಲ್ಲಿ ಅಮಸ್ಸರ ಅನ್ಪರಲ್ಲಿ ಅರೆ ಆರ್ಜಿ ಅನುರಾಗ್ ಯಾಪಲ್ ಅಮಸ್ಸರನೇ ಕೈತಲ್ ಕಂದು ವರನೇ ತಾಂಟಾಲೆ ವರ ಮಾತ್ರ ಕೇನು ಜೇರ್ಮುಕುಲು ದಾಯಿಗೆ ವರ ಮಾತ್ರ ರೆಡಿ 1 2 3 ಕುಡೋರ ಒನ್ಸ್ ಮೋರ್ ಬರಡು ಅವು ಏರು ವಿಜಿಲ್ ಹಾಕಿ ಉಪ್ಪಡ ಎಡ್ಡ ನಡುಟು ಉಪ್ಪಡೇನು ಪರ ಒಣಸ್ತಂದು Anyways, do we have the music video ready? A small bit intro. Ready ಉಂಟದ? ರೆಡಿ ಉಂಟಾ? ಇತ ವಿನಿತ್ ಅಂಚಿ ಬಲಿಪೇರು. ಹಾ. ಯಾನರ್ನ ಪಿರೋಡ್ ಬಲಿಪೆ. ಅತ ನಮ್ಮ ಅಂಚೆ ಬಲಿಪುಗ. ಶ್ಯಾ ನಾನು ಅಂಚಿಡ್ದಾರ ಉಂಡ. ರೆಡಿ? ಸ್ಟಡಿ. ಸ್ಟಡಿಯಾ? ನಂದು ಪೋಯ್. ರೆಡಿ? ಸ್ಟಡಿ. ಗೋ. ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಫ್ಯಾಮಿಲಿ ಸ್ಟಾರ್. ಪವರ್ ಸ್ಟಾರ್, ಸೂಪರ್ ಸ್ಟಾರ್, ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದಿರಲ್ಲ, ನಿಮ್ ಫೇವರೇಟ್ ಸ್ಟಾರ್ ಯಾರು ಮೇಡಮ್? ಫ್ಯಾಮಿಲಿ ಸ್ಟಾರ್. ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಫ್ಯಾಮಿಲಿ ಸ್ಟಾರ್. ಮೂವಿ ಮಾತಾಡ್ಲತ್ತುಲೆ ಏನಂತ ಈ ಜನ